ಒಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ಕಣ್ಣಿಲೆ ಬಕ್ಕ ಅಂಚೆನೆ ಪದೆಂಗಿದ ಒಂಜಿ ಸುಕ್ಕ ರೆಡಿ ಆತಂಡು ಇಂದೆ ಇತ್ತೆನ ಇಂಚ ಬಾಡೋಡು ಅಪ್ಪ ಪರಿಮಳ ಬರ್ಪುಂಡು ಒಂಥರ ಇತ್ತೆ ಒಂದೇನು ನೆಕ್ ಒಗ್ಗರಣೆ ಪಾಡ್ಗ ಭಾರಿ ಶೊಕ್ಕು ಕಾಂಬಿನೇಷನ್ ಹಾಕೊಂಡು ನೀರುಳ್ಳಿ ಬಿದ್ದು ಬೇಸೊಪ್ಪುದ ಪರಿಮಳ ಬರ್ಪುಂಡು ಒಂತೆ ಪೂರ ತಂಚೆನೆ ದೀವೋಡು ಅವು ಪೂರ ಫ್ಲೇವರ್ ಒಯ್ಪುಡು ಬಕ್ಕ ಟೇಸ್ಟ್ ಮಾಡ್ಕೊಡು ಭಾರಿ ಶೊಕಾಂಡು ಎನ್ನೊಂಜಿ ಫಸ್ಟ್ ಕ್ಲಾಸ್ ಕಣಿಲೆದ ಸುಕ್ಕ ರೆಡಿ ಆಂಡ್ ಟೇಸ್ಟ್ ಮಾಡ್ಕೊಂಡ ಟೈಮ್ ಉಪ್ಪು ಹುಳಿ ಖಾರ ಅಂತೂ ಸಖತ್ತು ಸೂಪರ್ ಉಂಡು. ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕೊಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿಯಾನು ಆಟಿಡ್ ಮಲ್ಪುನಂಚಿನ ಒಂಜಿ ತೆನಸು ಮಂತೊಂದುಲ್ಲೇನು ಅವು ದಾದಂದು ಪನಗ ಕನಿಲೆ ಅಂಚೆನೆ ಒಂಜಿ ಮೂಂಗೆ ಬೈದಿನ ಒಂಜಿ ಪದೆಂಗಿ ಒಂದು ಒಂಜಿ ವರ್ಷುಡು ರಡ್ಡು ಸಲಾಂಡಲ್ಲ ನಮ್ಮ ದೇಹದ ಸೇರುಡು ತೇಗದ ಪನಗ ಒಂದು ಇಟ್ಟು ವಿಟಮಿನ್ ಆ್ಯಂಡ್ ಮಿನರಲ್ಸ್ ಉಂಡು ಅಂಚೆನೆ ಒಂಜಿ ಕಿಡ್ನಿಡ್ ಸ್ಟೋನ್ ಆದಿತ್ತನಾಡ ಐಕ್ಲ ಮಸ್ತ್ ಹೆಲ್ಪ್ಫುಲ್ ಆದುಪ್ಪುಂಡು. ಸೊ ಈ ಒಂಜಿ ಕನಿಲೆ ವೈಟ್ ಆಪಿನಿಂದ ಪನಗ ಬ್ಯಾಂಬು ಬಿದಿರುಡು ಆಪಿನಂಚಿನ ಉಲಾಯ್ಡು ಲತ್ತು ಒಂದೇನು ಕಟ್ ಮಂತದ ಎಪ್ಪುನ ಕೆಲದಕ್ಕಲು ಮಲಮಲ್ಲ ತುಂಡು ಮಂತದ ಅನ್ನೆತ್ತ ಸುಕ್ಕ ಮನ್ಪಿರು ಕೆಲದಕ್ಕಲು ತುಲೆ ಇಂಚ ಸೆಲ್ಯ ಕಟ್ ಮಂತದ ಉಪ್ಪಿರು ಒಂದೇನು ಮೂಜಿ ದಿನ ದಾಗ ನೀರು ದೀಪಿನಿಂದ ಪನಗ ನೆಟ್ಟು ವಿಷಕಾರಿ ಅಂಶ ಉಪ್ಪುಂಡು ಅವು ಪೂರ ಪೋಡ್ ಪಟ್ಟಂದು ದಿನ ದಿನ ನೀರು ಚೇಂಜ್ ಮನ್ಪಿರಪ್ಪುಂಡು ಅಂಚದು ಮೂಜಿನ ದಿನ ತಾನಿ ನೆತ್ತ ಕಜಿಟ್ ಮನ್ಪೊಲಿ ಈ ನೀರಿನ ಪಿದೆಲ್ಲ ಗುಪ್ಪೆರಲ್ಲಿ ಪ್ರಾಣಿಲ್ ಪುರ ಪರ್ನ ಐಕ್ ದೇಹಗ್ಲ ಒಂದು ಅಪಾಯಕಾರಿ ಐಕೋಸ್ಕರ ವಾಶ್ ಬೇಸಿನ್ ಪಾಡ್ದುಂಡತ್ತೆ ಸಿಂಕ್ ಪಾಡ್ದು ಕ್ಲೀನ್ ಮಂತದ್ದು ದಿನ ದಿನ ಕ್ಲೀನ್ ಮಂತದ್ದು ದೀಯರಪ್ಪುಡು ಓಕೆ ಅಂಚ. ಸೊ ಇನಿಯಾನು ಒಂದೇನು ಎಂಚ ಮಲ್ಪುನಲ್ಲ ಪಂದು ಕೊಪ್ಪೇನೆ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು ಹೆಚ್ಚಿನಕ್ಲೆ ಗೊತ್ತುಪ್ಪುಜಿ ಅಂಚದು ಗೊತ್ತಿತ್ತನಕ್ಲೆಗ್ ಬಾರಿ ಎಡ್ಡೆನೆ ಗೊತ್ತಿಜ್ಜಂದಿನಕ್ಲು ಎದೋ ಜನ ಒಪ್ಪೇರು. ಸೊ ಆಟಿಡ್ ಮನ್ಪುನಂಚಿನ ತೆನಸ್ಯಾನಿನಿ ಪಂದು ಕೊರೊಂದುಲೆ ಕಣ್ಣಿಲೆ ಬಿದ್ದು ಮುಂಗೆ ವೈದ್ಯನ ಪದೆಂಗಿದ ಒಂಜಿ ಸುಕ್ಕ ಓಕೆ. ನನ್ನ ತಡ ಮನ್ಪುನ ಬೊಡ್ಚಿ ನೆಕ್ಕು ಬೋಡಾಯನಂಚಿನ ಸಾಮಗ್ರಿ ದಾದಪುರ ಪಾಡೊಂದುಲೆಂದು ತೂಕತೆ ಬಲೆ ಕಣ್ಣಿಲೆ ಪದೆಂಗಿ ಅರ್ಧ ಗಡಿ ತಾರಾಯಿ ಯಾನು ಚೂರು ದೇತಂದೇನು ನಿಕ್ಲೆ ಬೋಡಿತು ನನ್ನ ರಡ್ಡು ಗಡಿ ದೀವಲಿ ತಾರಾಯಿ ಮೂಜಿ ಕುದ್ಯ ಮುಂಚಿ ಉದ್ದ ಮುಂಚಿ ಅಂಚೆನೆ ಬೇಸೊಪ್ಪು ಅಂಚೆನೆ 6-7 ಬೆಳ್ಳುಳ್ಳಿ 4 ನೀರುಳ್ಳಿ ಒಂತೆ ಒಗ್ಗರಣೆಗೆ ಒಂತೆ ಪೇಸ್ಟ್ ಮಾಡ್ತಾರೆ ಪಣ್ಣದ್ದು ದೀವಂದೆ 1 ಸ್ಪೂನ್ ಸಾಸಿವೆ 2 ಸ್ಪೂನ್ ಉದ್ದಿನ ಬೇಳೆ ಹುರ್ದು 2 ಸ್ಪೂನ್ ಕೊತ್ತಂಬರಿ 1 ಸ್ಪೂನ್ ಜೀರಿಗೆ ಅಂಚಿನ ಒಂಚೂರು ಸೋಂಪು ಕಾಡಲು ಪಾಡ್ದೈಕು ಟೇಸ್ಟ್ ಬರ್ರೆ ಅದಕ್ಕೆ ಎಣ್ಣೆ ಪಾಡದೇನೆ ಮುಂಚೆ ಬದುಕುಗ ಮತ್ತೆ ಫ್ರೈ ಮಾಡ್ಕುಗ ಇತ್ತೈಕು ಕೊತ್ತಂಬರಿ ಪಾಡೋದಿಲ್ಲ ಇನ್ನೊಂತೆ ಪುದುಪುಗ ಒಯ್ಕಲ ಎಣ್ಣೆ ಪಾಡ್ರಜ್ಜಿ ಪಜ್ಜಿ ಇಂಚೆನೆ ಪುದುಪುನು ಡ್ರೈ ಇತ್ತೆ ಐಕ್ ಉರ್ದು ಪಾಡ್ಗ ಇತ್ತೆ ಐಕ್ ಜೀರಿಗೆ ಅಂಚೆನೆ ಸೋಂಪು ಕಾಳು ಇತ್ತೆ ಐಕ್ ದಾಸಮಿ ಇತ್ತೆ ಐಕ್ ಬೇಸೊಪ್ಪು ಇತ್ತೆ ಫ್ರೈ ಆಂಡ್ ಇತ್ತೆ ಒಂದೇನು ಮಿಕ್ಸಿಡ್ ಪಾಡ್ಗ ಇಂಚೆನೆ ಖಾಲಿ ಇಂಚೆನೆ ಮನ್ಪೇರು ಗ್ರೈಂಡ್ ಮಂತ್ ಪೊಡಿ ತೆಪ್ಪೇರು ಯಾನೊಂಚೂರು ನೀರು ಪಾಡೋದಿಲ್ಲ ಒಂದು ಆಪ್ಷನಲ್ ನೀರು ಬೊಚ್ಚಿನಕ್ಲು ಡೈರೆಕ್ಟ್ ವಿತೌಟ್ ನೀರೇ ಪಾಡಲಿ ಏನಂತೆ ನೀರು ಪಾಡೋದಿಲ್ಲ ಯಾಕಂದ್ರೆ ಪನ್ನಗ ಅಲ್ಪ ಒಂದು ನೀರುಳ್ಳಿಲ್ಲ ಉಂಡತೆ ಅಂಚದು ಇತ್ತೆ ನೀರುಳ್ಳಿ ಪಾಡೋನು ಲೈಕ್ ಅಂಚೆನೆ ಒಂತೆ ಬೆಳ್ಳುಳ್ಳಿ ಪಾಡಿ ಅಂಚೆನೆ ನೀರುಳ್ಳಿ ಒಂತೆ ಟರ್ಮರಿಕ್ ಪೌಡರ್
ಅಂಚೆನೆ ಮುಂಚಿ ಇತ್ತೆ ಒಂಚೂರು ನೀರು ಪಾಡ್ದು నేను ಒಂತೆ ಡ್ರೈ ಮನ್ಪೋಡು ಡ್ರೈ ಮಂತದು ಗ್ರೈಂಡ್ ಮಂತದು ಇಪ್ಪುಗ ಇತ್ತೆ ಕಣಿಲೆ ಪಾಡೋನುಲ್ಲೇನ నేను ಒಂಚೂರು ಬೇಯರದಿ ಎರಡು ಕೆಲದಕ್ಕೊಂದು ಕುಕ್ಕರ್ಡ್ ದೀಪೇರು ಉನಿ ಯಾನೆ ಸೆಲ್ಲೆ ಕಟ್ ಮಂದೈತೆ ಅಂಚ ಬೇಯ್ಕೊಂಡು ಅಂಚೆನೆ ಒಂಜಿ ಪದೆಂಗಿಲ ಪಾಡೋನುಲ್ಲೇನ ಇತ್ತೇക്ക് ನೀರು ಪಾಡ್ಗ ತೂದು ಪಾಡೋಲ್ನೆ ಬಕ್ಕ ಜಾಸ್ತಿ ಉಪ್ಪುದ ಸಿಂಗಿ ಅವು ಅದಕ್ಕೋಸ್ಕರ ಮುಂದೆ ಮುಂಚೆ ಪಾಡ್ದು ನಾನು ಬೇಯರದಿ ಏಳು ಇತ್ತೇಕ್ ಟೇಸ್ಟ್ ಮಂದಿನ ಮಸಾಲ ಪಾಡೋದಿಲ್ಲ ತುಲೆ ಇತ್ತೇಕ್ ಒಂತ ನೀರು ಪಾಡ್ದ ಆಯ್ತಾನೆ ತುಲೆ ಮಸಾಲೆ ಹೊರೆಂತದು ಇತ್ತೆ ಕೂಡ ಸರಿ ಆಯ್ಕೆ ಆ್ಯಡ್ ಮಾಡ್ಕೊಡು ಇತ್ತೆ ಒಂಚೂರು ನೀರು ಪಾಡ್ಗ ಇತ್ತೆ ಕುಡಂತೆ ಬೇಯರ ದೀಕ ಆಯ್ಕೆ ಮಸಾಲೆಡೆ ಒಂತೆ ಬೇಯಡು ಇತ್ತೆ ಬೇಯೊಂದೆ ಬರೋನುಂಡು ಇತ್ತೆ ಆಯ್ತು ಸಾರಾಯಿ ಮಿಕ್ಸ್ ಮಾಡ್ತೋಡು ಕೆಲದಕ್ಲೆ ಮಸ್ತ್ ತಾರಾಯಿ ಬೋಡೊಂದು ಪುಣಕ್ಲು ಮಸ್ತ್ ಪಾಡ್ಲಿ ನಾನು ಅರ್ಧ ಗಡಿ ಮಾತ್ರ ಪಾಡ್ದೆ ನಾನು ಮತ್ತೆ ಇನ್ನೇನಂತೆ ಪಾಡ್ದು ಒಂಚೂರು ಬೇಯಡವಲ್ಲ ತಾರ ಈಗಿನ ಪಜ್ಜಿ ಸ್ಮೆಲ್ ಬರ್ಕೊಂಡು ಎಸ್ ಇತ್ತೆ ಈಮೇಟು ಒಗ್ಗರಣೆ ಮಲ್ಪೆರಂಡು ಇತ್ತೆ ಐಕ್ ನೀರುಳ್ಳಿದ ಒಗ್ಗರಣೆ ಕೊರಡು ಭಾರಿ ಶೋಕ ಹಾಕೊಂಡು ಅಂಚೆನೆ ಬೇಸೊಕ್ಕುಲ ಪಾಡೋನಿಲ್ಲ ಏನು ರಡ್ಡೆನ ಪಿಂಕ್ ಕಲರ್ ಬಂದ ಮುಟ್ಟ ಫ್ರೈ ಮಾಡ್ಕೊಡು ಒಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ಕಣ್ಣಿಲೆ ಬಕ್ಕ ಅಂಚೆನೆ ಪದೆಂಗಿದ ಒಂಜಿ ಸುಕ್ಕ ರೆಡಿ ಆತನು ಇತ್ತೆ ಒಗ್ಗರಣೆಲ್ಲ ಕೊರ್ರೆಂಡು ಭಾರಿ ಶೋಕ ಆತನು ಇಂಚೆನೆ ಭಾರಿ ಶೋಕ್ ತೋಜೊಂದುಂಡು ಇತ್ತೆ ಟೇಸ್ಟ್ ಮಂಕುನಲ್ಲ ಟೈಮ್ ಬಕ್ಕ ಒನಸಾನಾಗ ತೂಪವೇನ ಇತ್ತೆ ಕೊಂಚ ಒಗ್ಗರಣೆಲ್ಲ ಇಂಚಿಡು ರೆಡಿ ಅವನುಂಡು ಇಂದೆ ಇತ್ತೆನ ಇಂಚ ಬಾಡೋಡು ಅಪ್ಪ ಪರಿಮಳ ಬರ್ಕೊಂಡು ಒಂಥರ ಇತ್ತೆ ಒಂದೇನು ನೆಕ್ ಒಗ್ಗರಣೆ ಪಾಡ್ದ ಭಾರಿ ಶೋಕು ಕಾಂಬಿನೇಷನ್ ಹಾಕೊಂಡು ನೀರುಳ್ಳಿ ಬಿದ್ದು ಬೇಸೊಪ್ಪುದ ಪರಿಮಳ ಬರ್ಕೊಂಡು ಒಂತೆ ಪೂರ ತಂಚೆನೆ ದೀವೋಡು ಅವು ಪೂರ ಫ್ಲೇವರ್ ಒಯ್ಪುಡು ಬಕ್ಕ ಟೇಸ್ಟ್ ಮಾಡ್ಕೊಡು ಕಲೆ ಭಾರಿ ಶೋಕಾಂಡು ಎನ್ನೊಂಜಿ ಫಸ್ಟ್ ಕ್ಲಾಸ್ ಕಣಿಲೆದ ಸುಕ್ಕ ರೆಡಿ ಆಂಡ್ ಬಕ್ಕ ಪದೆಂಗಿದ ಸುಕ್ಕ ರೆಡಿ ಆತನು ಅಂಚಿನ ಎನ್ನೊಂಜಿ ಮನಸ್ಸಲ ರೆಡಿ ಆತನು ಇತ್ತೆ ಟೇಸ್ಟ್ ಮಾಡ್ಕೊಂಡ ಟೈಮ್ ಉಪ್ಪು ಪುಳಿ ಖಾರದ್ದು ಸಖತ್ತು ಸೂಪರ್ ಹಾಕೊಂಡು ಅಂಚನೆ ಈ ಒಂದು ಕಣಿಲೆ ಉಂಡತೆ ಒಂಥರ ಬಾಯ್ಡು ಕರ್ಕುರ್ಪ ಕ್ರಂಚಿ ಟೈಪ್ ಉಂಡು ಭಾರಿ ಶೋಕಾತನ ಟೇಸ್ಟ್ ಇಕ್ಕುಲ ಈ ರೆಸಿಪಿನ ಇಲ್ಲಡು ಟ್ರೈ ಮಾಡ್ಕಲೆ ಅಂಚ ಐದು ಒಕ್ಕ ಪಲ್ನೆಕ್ ಹೆಚ್ಚಾತನ ಪಂಡದು ಓಕೆ ಸೊ ವಿಡಿಯೋ ಇಡಗೆ ಎಂಡ್ ಮಾಡ್ತದಲೆ ಸೊ ಏನ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ದಿ